ನೀನೇ ನೀನೇ ಒಲವೇ ಬೆಳಕಿನ ತೊರೆಯ ನಡುವೆ ಕಾದೆ ಕಾದೆ ನಿನಗಾಗೆ ನಮಗೆ ಬೆಂಡದಾಲಿಜ್ಜಿ ಮಸ್ತ್ ಕ್ಯಾರ್ ಮಲ್ಪೇರೆ ಮಸ್ತ್ ಸಪೋರ್ಟ್ ಮಲ್ಪೇರೆ ಯಾನೊಂಜಿ ಆ್ಯಂಕರಿಂಗ್ ಫೀಲ್ಡ್ ಅವ್ರು ಡ್ರಾಮಾ ಆರ್ಟಿಸ್ಟ್ ಫೀಲ್ಡ್ ಬರ್ಯರೆ ಒಂಜಿ ರೀಸನ್ ಲೈಕ್ ಪಪ್ಪಮ್ಮ ರೀಸನ್ ಆ್ಯಕ್ಚುಲಿ ನನ್ನಲ್ಲ ನನ್ನ ದುಂಬುಗೆ ಸಪೋರ್ಟ್ ಕೊಡ್ತೀನಿ ಪಂಡ ಅವಿಯನ್ನ ಆಣ್ ಅವಿಯರ್ ಪಂಡ ಎನ್ನ ಓಕೆದೇನ ಅವಿನಾಶ್ ಬಂದು ಸೊ ಮಸ್ತ್ ಮಸ್ತ್ ಕ್ಯಾರ್ ಮಲ್ಪೇರೆ ಮಸ್ತ್ ಸಪೋರ್ಟ್ ಮಲ್ಪೇರೆ ಫೈನಲಿ ಐ ಆಮ್ ಗೆಟಿಂಗ್ ಮ್ಯಾರಿಡ್ ವಿತ್ ಮೈ ಲವ್ ಆಫ್ ಮೈ ಲೈಫ್ ಖುಷಿ ಒಂದುಂಡು ನಿನ್ನ ಪ್ರೇಮವೇ ಕೊನೆಯ ನಿಯತಿ. ಹಾಯ್ ಮತ್ತು ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಈ ಚಾನಲ್ ಏನು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಎಸ್ ಫೈನಲಿ ನಾನು ಮದುವೆ ಅಂದಿಲ್ಲೇ ಬಲಿತು ಕಪ್ಪು ఆ బుగ్గని నికలు కూడా పోడు. చెప్పులే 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 ఓటి చెప్పున బంజి ರಾಜಾದಿ ತನ್ನನೆ ತಾನ್ ರಾಜಾದಿ ತನ್ನನೆ ತಾನ್ ಮನಸ್ಸಿರ್ದು ಕಡಪುರ ಫೈನಲಿ ಆ ದಿನ ಬಂದಾಗೊಂಡತೆ ಎಂಕ್ಲಿಗೆ ಬೇಜಾರ ಅವನು ಶಾಲೆನ ಕಡಪುರ ಹೊಡತ ಬಂದು ಬಟ್ ಸ್ಟಿಲ್ ಮಸ್ತ್ ಖುಷಿ ಅವನು ಮಸ್ತ್ ದಿನದಿಂದ ಆಸೆ ಹಿಡಿತೀನ ಐಟ್ಲ ಒಂಚಿ ಪಂತಲ್ ಬುಲಿ ಪೂಜಿಂದ ಬಟ್ ಬುಲಿ ಪೋಲ ಈಗ್ಲೇ ಗೊತ್ತುಂಡು ಆಂಡ್ಲ ಒಂದು ತೂವಡೆ ಈಗ್ಲೇ ಬುಲಿ ಪುನ ಅಲ್ಲೊಟ್ಟಿಗೆ ಇಂಕ್ಲು ಬುಲಿ ಪನ ಅಂದ್ ಗೊತ್ತು ಹೌದು ನೋಡು ಸುರತ್ತ ಜಂಡಿ ಆಪನಲ್ಲ
ಫಿಕ್ಸ್ ಆದು 3 years ಆಂಡು 3 years ಕರೆಂಟ್ ಫಿಕ್ಸ್ ಆದು. ಸೊ ನಮ್ಮ ಅರೇಂಜ್ ಮ್ಯಾರೇಜ್. ಸೊ 3 years ಗ್ಯಾಪ್ ಇತ್ತು. ಸೊ ಆವಾಗ ನಮ್ಮ ಲವ್ ಮಲ್ತ ಒರಿಯೊರು ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ತ ಮತ್ತು ಫೈನಲಿ ನಮ್ಮ ಮದುವೆ ಆವಂದಿಲ್ಲ. ಮಸ್ತ್ ಖುಷಿ ಆವಂದುಂಟು. ಏನು ಫೈನಲಿ ಅವಿ ನಮ್ಮ ಮದುವೆ ಆಗೋದಿಲ್ಲ. ಎಸ್ ನಮ್ಮ ಡ್ರೀಮ್ ಈಗ ಕಂಪ್ಲೀಟ್ ಆಪುಂಡು. ಎಸ್ ಬಲೆ ಪೋಯಿ You don't even know what it took to get her. Take a look in the mirror. We the rookies of the year. On a chariot with cherubs. If it ain't about the merit, then I'm daring you to share it. I ain't caring for your cares. Even though I'm bunny hopping, know the cherry tops I'm popping. Though I'm bunny hopping, know the cherry tops I'm popping. Tell me when I'm stopping. Why you people staring? Yeah. ಮಸ್ತ್ ಪಂಡಲು ಈ ರಿಜ್ಜಲ್ಲಿ ಶಕ್ತಿ ಹೆಚ್ಚಿಗೆ ಅಲ್ಲಿ ಶಕ್ತಿ ಉಲ್ಪಡ್ದು ಪೋಂದುಂಟು ಮ್ಯಾಗ್ನೆಟಿಕ್ ಶಕ್ತಿ ಒತ್ತಡ. Can't you see I'm barely walking up on my bare foot in it? From Chennai to the world I spin it. ಟೀಚರ್ ಇಡವೆ ಲೈಕ್ ಒಟ್ಟಿಗೆ ಎತೆ ಕಷ್ಟ ಸುಖ ಬತ್ತನಲ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಆದಿಪ್ಪಡು ಬಂದಿಂಗ್ಲಿಗೆ ಆಸೆ. ಸೊ ಅರ್ನ ಡ್ರೀಮ್ನು ಯಾನ್ ಸಪೋರ್ಟ್ ಮಲ್ವ ಆರ್ ಎಂಕೆ ಎನ್ನದಾದ ಡ್ರೀಮ್ ಉಂಡ ಆರ್ ಸಪೋರ್ಟ್ ಮಲ್ಪು. ಸೊ ಒಟ್ಟಿಗೆ ನಮ್ಮ ದಾಲ ಕಷ್ಟ ಸುಖ ಬತ್ತನಲ್ಲ ಒಟ್ಟಿಗೆ ಒಂಜೇ ಸಾದಿಡ್ ವೇಟ್ ನಡ್ಕೊಂಡು ಹೋಗ್ಬಾರ್ದು. കണ്ണെതുരേ ചന്ദ്രനെ നല്ലിത്തുണ്ട യെഞ്ച എന്നുലകി പുണ്ണമനെ സുരുവായി നഞ്ച ಎಂಕಂತು ಬಾರಿ ಚೋದಿಗ ಎನ ನಿಂಚಾನೆ ತೂನಗ ಎನ ಮಾಣಿಕನೆ ಮನಿ ಪೂಜದಾನೆ ಬೂಡು ತಪ್ಪೆನ್ನನೆ ಬಲವರಿಕೆ ಈ ಜೀವನಿನ್ನನೆ ಕೊಂಡಾಟಮಲ್ತನೆ ಕಣ್ಣಿಗೆ ರೂಪದಾಲೆ ಅಣನುಲೈಡು ಜಾತ್ರೆನು ಕಂತಿನಾಲು ಕೋಪುಡೆ ತೂಪಾಲು ಅಲೆನುಲೈಡು ಆಯನೆ ಸುಗಿಪಾಲು ಕೊಂಡಾಟಮಲ್ತನೆ ಕಣ್ಣಿಗೆ ರೂಪದಾಲೆ ಅಣನುಲೈಡು ಜಾತ್ರೆನು ಕಂತಿನಾಲು ಕೋಪುಡೆ ತೂಪಾಲು ಅಲೆನುಲೈಡು ಆಯನೆ ಸುಗಿಪಾಲು ಕಣ್ಣಿಗೆ ರೂಪದಾಲೆ
ಅಕುಲು ತಾಂಕದ ಮಲ್ಲ ಮಲ್ದಿನ ಅಕುಲು ಪಾಲನೆ ಪೂರ ಮಲ್ದು ಅಂಚನೆ ನನೂರು ದಿವಸ ಅವೇ ಲೆಕ್ಕ ನಿಖಲ್ನ ಮನಸ್ಸು ಕೊಟ್ಟು ಅಲ್ಲೇನು ನಿಖಲ್ನ ಬಾಲ ಪಡೆದು ಎನ್ನದು ಉರುಳು ಮೂಕೇದು ಕಾಂಗ ಕೆಲವೊಂದು ರೀಸನ್ ಫುಲ್ ಸ್ಟ್ರಾಂಗ್ ಆದ್ಮೇಲೆ ಒಂಚೂರು ನೀರು ಬರ್ತೀನಿ ಎಂಕಲ್ನ ಹಾಲ್